ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ನೆಟ್ ಕಾಮಿಡಿದೊಟ್ಟಿಗೆ ಒಂತೆ ಸ್ಪೆಷಲ್ ಉಂಡು ದಾದಾನ್ ಬನಗ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಟು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಜೂನಿಯರ್ ಟೀಮ್ ರೆಡಿ ಆವೊಂದುಂಡು. ಸೊ ಎಲ್ಲಿ ಜೋಕುಲ್ ಕಾಮಿಡಿ ಶುರು ಮಲ್ತೇರು. ಸೊ ಅಂಚಾದ ನನದ ಸೀಸನ್ ಅಕ್ಲ ಕಾಂಪಿಟೇಷನ್ಲ ಶುರು ಆಪುಂಡು ಅಂಡ ಇತ್ತೆ ಈ ಸೀಸನ್ ದಾಲ ಕಾಂಪಿಟೇಷನ್ ಇಜ್ಜಿ ಬಟ್ ಅಕ್ಲೆಗೆ ಒಂಜಿ ಪ್ಲಾಟ್ಫಾರ್ಮ್ ಉಂಡು, ಒಂಜಿ ವೇದಿಕೆ ಉಂಡು. ಸೊ ಅಂಚಾದ ಶಾರದಾ ವಿದ್ಯಾಲಯದ ಜೋಕುಲು ಸೊ ಇತ್ತ ವೇದಿಕೆ ಬರ್ತದೆ ನಿಕ್ಲೆಗೋಸ್ಕರ ಒಂಜಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಮಲ್ಪೇರು. ಸೊ ನೆತ್ತ ಥೀಮ್ ದಾದ ಅನ್ಪನಗ ಅಕ್ಲ ಸ್ಕಿಟ್ ದ ಎಲೆಲಿಯ ಜೋಕುಲ್ ಮತ ಸೊ ಪ್ರೈಮರಿದ ಅಂಚೆನೆ ಹೈಸ್ಕೂಲ್ ದ ಜೋಕುಲ್ ಮತ ಒಟ್ಟಿಗೆ ಸೇರಿದು. ಸೊ ಥೀಮ್ ದಾದ ಅನ್ಪನಗ ಏಪಲ ಡೋಂಗಿ ಮಲ್ತನ ದಾದ ಆಪುಣು ಅಂತ ಬಂದ ಅಂಚೆನ. ಸೊ ಅವೇನು ಹಾಸ್ಯವಾದ ಅಂಚೆನೆ ಒಂಚೂರು ತಿರ್ಲು ಮರ್ಲುಂಡು ಆನೆಲ್ಲ ಒಂತೆ ತಿರ್ಲು ಕೊರದು ಒಂಜಿ ಮೆಸೇಜ್ ಕೊರದು ನಿಕ್ಲೆಗೋಸ್ಕರ ಆಯ್ನಾತ್ ತೆಲಿಪಾಯರ ಪ್ರಯತ್ನ ಬರೊಂದುಲ್ಲೇರು. ಏರು ನಮ್ಮ ಜೋಕುಲ್ನ ಟೀಮ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಜೂನಿಯರ್ ಕಿಡ್ಸ್ ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು. ಡೋಂಗಿ ಮಲ್ತನ ದಾದ ಆಪುಡು ಅಪ್ಪ ಅಮ್ಮ ಪಾತರ ಕೇಂಜಿನ ದಾದ ಆಪುಂಡು. ಸೊ ಅಂಚಿನ ಮತ ಒಂಜಿ ಟೀಮ್ ದೇದೊಂದು ಬರೊಂದುಲ್ಲೇರು. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಜೋರಾಯಿನ ಚಪ್ಪಾಳೆ ಬಡುದು ಲೆಟ್ಸ್ ವೆಲ್ಕಮ್ ಜೂನಿಯರ್ಸ್ ಆಫ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್. ಹಲೋ ವಿನೀತರೆ ಪಲ್ಲೆ ಮೇರೆ ಎಂಚ ಟಯರೇ ಅವಿರ್ನ ಗಾಡಿದ ಟಯರ್ಗೆ ಒಂದು ಆನಿತ ಆಗಿದೆ ಡ್ಯಾಮೇಜ್ ಆತಂಡಿ. ಅನ್ನಂದು ಒಂದು ದಾರಿ ಗೊತ್ತುಂಡೆ ಯಾನ್ ಇಜ್ಜಿನಲ್ಲ ಏನ ಬೇಲ್ದಾಡ ಪಂತೆ ಪ್ಯಾಚ್ ಬಾಡ್ರೆ ಇಂದು ಇರ್ನ V4 ದ CPR ಪ್ರೋಗ್ರಾಮ್ ಆದನಗ ಇರ್ನ ಗಾಡಿ ರೆಡಿ ಆಪುಂಡು. ಅನ್ನಂದು ಬೊಕ್ಕ ದಾದು ಗೊತ್ತನೆ ವಿನೀತರೆ ಇದು ಅನ್ಸಿದ ಅಲ್ಪ ಪೂರ ಕರೆಕ್ಟ್ ಪೇಮೆಂಟ್ ದತ್ತನರತಿ ಅಂದ ಆಂಡ ರಡ್ಡು ಸಲ ಟೈರ್ಗೆ ಪ್ಯಾಚ್ ಬಣ್ಣ ಕಾಸ್ನಲ್ಲ ಬೈಜಿ ಅವೇನಂಚ ಕೊರ್ಲೇವೆ ಮುಂದಿರಗ ಬೇಜಾರ ಅಂಡೆ ಅಂದೆ ಅತ್ತು ಬೇಜಾರಣ್ಣ ಮಲ್ಲೆಜ್ಜಿ ಒಂಜಿ ಕಾಸು ಒಂಜೆತ್ತಲೆ ಆವಾವ್ ಬಿಡ್ಪೆ ಮಕ್ಳಿಗೆ MC ಮಾಲ್ತಿನ ಕಾಸು ಕರೆಕ್ಟ್ ದತ್ತಂಡೆ ಗೊತ್ತುಂಡು. ರಡ್ಡು ಸಲ ಟೈರ್ಗೆ ಪ್ಯಾಚ್ ಬಣ್ಣ ಕಾಸ್ನಲ್ಲ ಕೊಡೆ ಗೊತ್ತಿಜ್ಜಿ ತಾನೇನು ಮೋನೆ ತುಂದಲ್ಲರು ಶಾಕಂಡೆ ಯಾನ್ ಪಾನ ಡ್ರೆಸ್ಗ್ಲಾ ಯಾನ್ ಪಾತೆನೆಕ್ಲ ಸಂಬಂಧ ಇಜ್ಜಿಂದತೆ ಸಂಬಂಧ ಬಿಲ್ಕುಲ್ ಇಜ್ಜಿಯೇ ಯಾನ್ ಡಾಕ್ಟರ್ ಯಾನ್ ಟೈರ್ಗೆ ಪ್ಯಾಚ್ ಮಾಡ್ನಾಯಿ ಇರ್ನ ಕಂಟ್ಲೆ ಏನ್ ಅಜ್ಜರ್ ಸುಳ್ಯದ ಕಾಂತ ಕೋಡಿ ಕಾಂತಪ್ಪೇರ್ ಅರೆಗೊಂಜ ಆಸೆ ಅರ್ನ ಪುಲ್ಲಿ ಮಲ್ಲ ಎಟ್ಟೆ ಡಾಕ್ಟರ್ ಆವಡುಂದು ಎಂಕ್ ವಿದ್ಯೆ ಬರ್ತನ ಬಿಡ್ಲೆ ತರೆಟ್ ಪೇನು ಬರ್ತುಜಿ ನಾನು ಡಾಕ್ಟರ್ ಅವಡಿಗೆ ಡಾಕ್ಟರ್ ಮೀನಿ ಆಂಡ ಆಸ್ತಿಲು ಪಾಲ್ ಕೊಡ್ಪೇರಿಂದ್ಲ ಬಂತೇರು ಅಂಚ ಬೇರೆ ರಾಮದಾಸರೇ ಇದನ್ನು ಡಾಕ್ಟರ್ ಕಲ್ಪೇರನ್ನು ಸಿಟಿ ಕಡಪ್ರಿಯರು ಎಂಕ್ ಡಾಕ್ಟರ್ ಕಲ್ಪೇನ್ ಚೂರ್ಲೆಸ್ಟೇಜಿ ಐ ಕ್ಯಾಂಡದ ಮಂತೆ ಮೆಡಿಕಲ್ ಕಾಲೇಜ್ ದ ಬರಿಟ್ ಒಂಜಿ ಟೈರ್ ದ ಪ್ಯಾಚ್ ಅಂಗಡಿ ಪಾಡ್ಯ ಎಡ್ಡ ಲಾಭ ಮಾರೆ ಇದು ಕತೆ ಕೆಟ್ಟು ನಾಂದು ಕೋಡ ಅಜ್ಜರು ಫೋನ್ ಮಂತು ಪನೊಂದುಲ್ಲೇರು ಎಲ್ಲ ಬಟ್ಟೆ ಮಗ ಅಂದು ಮೆರ್ನ ಸೋಗಲೆಗು ಮಣ್ಣು ಪಾಡ್ರ ಅಂಚೆನ ಫ್ರೆಂಡ್ ದಯರ್ಡ ಬಂದು ಒಂಜಿ ಕ್ಲಿನಿಕ್ ದ ಸೆಟ್ಟಿಂಗ್ ಪಾಡ್ನಿ ಅಜ್ಜನ ಕಣ್ಕಟ್ಟಿಗೆ ನಾಟಕಯೇ ದೇ ಡಾಕ್ಟರ್ ಹತ್ತದೆ ನಾ ಅಜ್ಜಡ ಮಿನಿ ಪನೊಡ್ಚಿ ಮೊಕ ಭಯಂಕರ ಉಪ್ಪರ್ನ ಡಾಕ್ಟರ್ ಹತ್ತದ ಪನೊಡ್ಚಿ ಸುಳ್ಯದ ಕಾಂತ ಕೋಡಿ ಕಾಂತಪ್ಪೆ ಎಕ್ಕರ ಕಟ್ಲೆ ಜಾಗುಂಡು ಪುಳ್ಳಿ ಡಾಕ್ಟ್ರು ಅಂಚ ಪುಳ್ಳಿ ತೋರ ಸಿಟಿಗೆ ಬೈದಿರಿ ನೋಡಿ ಬೋಯ್ ಅಜ್ಜರೇ ಲಾಕ ಕಾಲುವ ಎಲ್ಲಪ್ಪನಗ ಕೂಕುಡ್ದ ಕಿನ್ನಲಕ ಗುಂಡು ಗುಂಡಾದಿತ್ತೆ ಇತ್ತದೊಲೆಗೆ ದಾಲ ದಿನ ಡಾಬರ್ ನಾಯಿ ಲಗಾತೆ ಅಜ್ಜರ ಲಗನಾಯ್ ಈ ಜನ ಸೈಯರ್ಲ ಸೈಪು ಚತ್ತ ಮಾರೆ ದಾದಾ ಅತ್ತ ಈರ್ಪನ ಕರೆಕ್ಟ್ ಡೋಬರ್ ನಾಯಿ ಕರೆಕ್ಟ್ बच्चा जान के ना कोई आंख दिखाना रे ಎಂಚನೆ ಫ್ಯಾನ್ಸಿ ಡ್ರೆಸ್ ಇರ್ನ ಕೆಟ್ಟವೆ ನಂದು ಮಾರೆ ಇಡಬಲ ಅವಾನಿ ಬಂದಿದ್ದದೆ ನೀರೇ ಅಜ್ಜೆ ಓ ಅಜ್ಜರ ಅಜ್ಜರೇ ಗೋಳಮ್ಮ ಇರ್ನ ಪುಲ್ಲಿನ ವಿಷಯ ಕೇಂಡ ಶಾಕ್ ಆಗಿರು ತುಳಬೇತೆ ಕಾರ್ ಬಸ್ ಬೈಕ್ ತುಳ ಅಂದಪ್ಪ ಕಂಡಪಟ್ಟಿ ಉಂಡು ಹೌದಾ ಈಗ ಆಪರೇಷನ್ಗೆ ಅಪ್ಪಗ ಎನ್ನ ಪುಲ್ಲಿದಾನೆ ಕಮ್ಮಿಯಾ ನಮ್ಮಿಡವಲ್ಲ
ಇವರ ಪೋಪಣ ಮಾರ ಅಲ್ಪ ಲಕ್ಷ್ಮಣ್ ಕುಂದ ಸರ್ ನ ಗಾಡಿ ಬೈದಿನ್ಗೆ ಟೈರ್ ಚೇಂಜ್ ಮಾಡ್ಕೊಡ್ಗೆ ಪೋ ಮಾರ ಅದೇ ನಾ ಬರ್ಪೆ ಅಜ್ಜರ ಆಂಕ್ಲ ಬರೀತ ಗ್ಯಾರೇಜ್ ದಾಯಿ ಇಂಚನೆ ಫ್ರೀ ಟೈಮ್ ಉಪ್ನ ಬರಂತ ಪೋಂದುಪ್ಪೆ ಆ ಗ್ಯಾಂಪಣ ಮಸ್ತ್ ಮೂಕೆ ಅಂದ್ ಇರ್ಬಲ್ ಇರ್ಕುಲ್ಲೆ ಮೆಲ್ಲ ಮೆಲ್ಲ ಕುಲ್ಲೆ ಮೆಲ್ಲ ಅಂದು ಇರೇಪ ಪೋಪರ್ ಯಾನು ತೂಕ ಅಂತ ಬರ್ತೀನಿ ತುಯರತೆ ನನ್ನ ಪೋಲೆ ಇಜ್ಜಿಜಿ ಯಾನ ರಡದಿನ ಅಲ್ಲ ಈ ಡಾಕ್ಟರ್ ಅಂಚ ಅಂದು ತೋಡು ಅಲ್ಪ ಅಲ್ಲಿನೊಂಜಿ ಆಸ್ಪತ್ರೆ ಕಟ್ಟಿಂಡ ಅಲ್ತ ಡಾಕ್ಟರ್ ಈಯೆ ಕಾಲುವೆ ಕಂಡ್ರಗುಟ್ಟಿ ಯಾನ್ ಮೀನ್ ಡಾಕ್ಟರ್ ಅಣ್ಣ ಪೇಷಂಟ್ ಜೀವ ಪುಪ್ಪೆರಾ ಏರು ಮಾರೆ ಡಾಕ್ಟರ್ ಅವೇನು ಹೋಮ್ ಡೆಲಿವರಿ ಮನ್ಪ ಡೆಲಿವರಿ ಅವಳೇನ ಹೆಲ್ಪರ್ ಉಲ್ಲೇರಾ ಅರಡ ಕೊರ್ಲೆಗೆ ಯು ಹೆಲ್ಪರ್ನು ಯಾ ಯು ಗೋ ಇನ್ ದ ಸೆಡ್ ಪಿರೌಡ್ ದೇರ್ ಇಸ್ ಬಿಗ್ ಟೈರ್ ದ ರಾಸಿ ಟೇಕ್ ಎಟ್ ದ ಟೈರ್ and put in the ಗಾಡಿ ಯಾ ಇಸಿಯಾ ಅಪ್ಪಂಡ ಅಜ್ಜರ ಡಾಕ್ಟರ್ನ ಫೋನ್ ಅದಕ್ಕೆ ಆಪರೇಷನ್ ಮಾಡ್ತಾರೆ ಗೊತ್ತಿಜ್ಜಿಗೆ ಐ ಕೆಂಡ ಕೇಳು ಎಂಚ ಆಪರೇಷನ್ ಮಾಡ್ಪುನು ಆಪರೇಷನ್ ಹಾ ಆಂಚಿನ ಕರ್ಮದ ಆಪರೇಷನ್ ಟೈರ್ ಬಂದು ಬಗಳೊಂದಿಲ್ಲ ಅವು ಟೈರ್ ಅತ್ತ ಅವು ಲಿವರ್ ಕಲ್ವ ಏತ ಶೋಕ್ ಇಂಗ್ಲಿಷ್ ಮಾತಾಡುವ ಎನ್ನ ಪುಲ್ಲಿ ಚಂಗೆ ತಾಕು ಮಾರ ಡಾಕ್ಟರ್ ಇದ್ದಾರೆ ಮೂಲಿಜ್ಜರ ಅವ್ಳು ತಿರ್ತು ಪೋಲೆ ಅವಳಿನ ತಿಕ್ವೆ ಇದೇ ಕ್ಲಿನಿಕ್ ಬೋರ್ಡ್ ಪಾಡ್ದೇರು ಒಂದು ಕ್ಲಿನಿಕ್ ಒಂದು ಕ್ಲಿನಿಕ್ ಅದೊಂದು ಟೈರ್ ದ ಪ್ಯಾಚ್ ಅಂಗಡಿ ಸರಿ ಒಂದಲೆ ಒಂದು ಕ್ಲಿನಿಕ್ ಒಂದನ್ನ ಪುಲ್ಲಿ ಡಾಕ್ಟರ್ ಈ ಜನ ಕೆರ್ಪುಣ ಅನ್ಮಾರ ಅನ್ನಂದು ಯಾನ್ ಡಾಕ್ಟರ್ ಇದು ನಿಕ್ಲೆಗ್ ಶಾಕ್ ಆಂಡೆ ಅಂದು ಯಾನ್ ಫಸ್ಟ್ ಬತ್ತಿನ ಪೇಷಂಟ್ಗೆ ಇಂಚೆನೆ ಶಾಕ್ ಟ್ರೀಟ್ಮೆಂಟ್ ಕೊಟ್ಟಿನಿ ನಿಕ್ಕಲ್ ಬಾಲೆ ದಾದಾಂಡ್ ಡಾಕ್ಟ್ರೆ ಮೇರೆಗೆ ರಡ್ಡಿ ತಿಂಗಳು ಕಂಗ್ರಾಟ್ಸ್ ದಾಯ ಡಾಕ್ಟ್ರೆ ಈರ ಅಮ್ಮ ಒಂದುಲ್ಲಾರು ಅಮ್ಮ ಮೂಲ ಸಿಟ್ಟಿಟ ಮಾತಾ ಆಣಲ್ ಬೆದ್ದುನ ಡಾಕ್ಟ್ರೆ ಮೇರೆಗೆ ರಡ್ಡಿ ತಿಂಗಳು ಹಿಡಿದು ಬಂಜಿಬೇನೆ ಹೆಂಗ್ ಗೊತ್ತುಂಡು ಯಾನಿಕ್ಲೇನ್ ಟೆಸ್ಟ್ ಮಾಡ್ತೀನಿ ಅಂತ ಡಾಕ್ಟ್ರೆ ಚೆಕಪ್ ಮನ್ಪ್ಲೇತಿ ಚೆಕಪ್ ಡಾಕ್ಟ್ರೆ ಅರೆ ಗತ್ತಿ ಹೆಂಗ್ ಬಂಜಿಬೇನೆ ಕೈ ಬಿಡ್ಲೆ ಪತ್ತಿನಿ ಜನ ಮಾರೆ ಇರ್ಬಾಲೆ ಮೇಲ ಇರಗ ಬಂಜಿಬೇನತೆ ಒಂದು ಬಂಜಿದೈತೆ ಬೊಕ್ಕ ಓಲ ಆಪುಂಡು ಡಾಕ್ಟ್ರೆ ಬಂಜಿಡೆ ಅದು ಅಂದಕ್ಕೆ ಗೊತ್ತು ನಿಂಗೆ ಇನ್ನ ಕಂಡನಿಗೆ ಹಾರ್ಟ್ ಬೀಟ್ ಹೆಚ್ಚಿ ಕೆಬಿಕಿದಿಲೆ ಎನ್ನ ಕೆಬಿಗತ್ತಿ ಇರ್ನ ಕೆಬಿಗೆ ಅವೇನ ತಿಂದಿಲೆ ನಾನು ಟೆಸ್ಟ್ ಮಾಡ್ತೀನಿ ಎನ್ನ ಪುಲ್ಲಿ ಗೊತ್ತುಂಡು ಟೆಸ್ಟ್ ಮಾಡ್ತೀನಿ ಕರೆಕ್ಟ್ ಅಜ್ಜಾರ ಚೆಪ್ಲೆ ಮೆಲ್ಲ ಕರೆಕ್ಟ್ ಮೂಲೊಂತೆ ಲೀಕೇಜ್ ಉಂಡು ಪ್ಯಾಚ್ ಮಾಡ ಸರಿ ಆಪುಂಡು ಡಾಕ್ಟ್ರೆ ನಂಗೆ ಬೇನೆ ಕಮ್ಮಿ ಆಪುಲಕ ಇಂಜೆಕ್ಷನ್ ಕೊಡ್ಲೆ ಇಂಜೆಕ್ಷನ್ ದುಂಬು ಆ ಮಂತ್ಲೆಗೆ ಮೇಡಮ್ ಇರ್ ಪೋನಾಗ ಇನ್ನ ಕಣ್ಣನಿಗೆ ಒಂಜಿ ಬ್ರಷ್ ಲ ಕಾಲ್ಗೆಟ್ಲೆ ತೆತ್ಕೊರ್ಲೆ ಬಾಯ್ ಡಾಕ್ಟ್ರೆ ಬಾಯ್ ನಾದುನು ಪೋಪ್ಯಾಂಡ್ ಅವರ ಬುಡ್ಲೆ ಈ ಚೆಕಪ್ ಮನ್ಪ್ಲೆ ಡಾಕ್ಟ್ರೆ ದಾದೆ ಮೇಡಮ್ ಮೆಲ್ಲ ಬೊಬ್ಬೆ ಪಾಡ್ಲೆ ದುಂಬೆ ಪೋಡಿ ದಾಲೆಜ್ಜಿ ಇಂಜೆಕ್ಷನ್ ಸೂಜಿಜ್ಜಿ ಸೂಜಿ ಹೆಂಗ್ ಗೊತ್ತು ನಮ್ಮೆ ಇಡಬಲ್ಲ
ಕಾಣಿಸಿದ ಅಂಗಡಿ ಪೋದು ಒಂದು ಇಂಜೆಕ್ಷನ್ ಸೂಜಿ ಕಾಣಂದ ಇಂಚಿನ ಡಾಕ್ಟ್ರಿ ಇರಕ್ಕೆ ಅಲ್ಪ ಫ್ಯಾನ್ಸಿ ತಿಕ್ಕುನ ಇಂಜೆಕ್ಷನ್ ಸೂಜಿ ಹಚ್ಚಿ ಕುಂಟು ಬಲನ ಸೂಜಿ ಅಂದೊಮ್ಮೆ ಸತ್ಯನಾ ಪಕ್ಕದಲ್ಲಿ ಸತ್ಯ ಎಂಚಿನ ಡಾಕ್ಟ್ರ ಅದೇರೆ ಇದು ಮುನ್ನೆ ಬಂದರಿ ಇನ್ನ ಪುಲ್ಲಿ ಡಾಕ್ಟ್ರು ಭಯಂಕರ ಅಂತಪೋ ಭಯಂಕರ ಉಪ್ಪಿರ ಪುಳ್ಳಿಯರ್ನ ಎನ್ನ ಪುಳ್ಳಿ ಲಗ್ಗಿರ್ मेरेग इंजेक्शन बच्ची मेरेग ಒಂಜಿ ಏರ್ ಕೂಲರ್ ಟ್ಯಾಬ್ಲೆಟ್ ಕೊರ್ಕ ಏರ್ ಕೂಲರ್ ಓ ಪೇನ್ ಕಿಲ್ಲರ್ ಟ್ಯಾಬ್ಲೆಟ್ ಪೇನ್ ಕಿಲ್ಲರ್ ಡಾಕ್ಟ್ರೆ ಕಾಲ್ ಬೋಲ್ ಒಂದು ನಿಮಿಷ ಎಬೆ ಏರ್ ಪಣ್ಣಿನ ಕಾಲ್ ಪೋಲ್ ಒಂದು ಕಾಲ್ ಪೋಲ್ ಅತ್ತು ಇಡೀ ಪೋಲ್ ಅವಳು ಅಂತ ಡ್ಯಾಮೇಜ್ ಉಪ್ಪಿನ ಪ್ಯಾಚ್ ಮಾಡ ಸರಿ ಅಪ್ಪ ಕಾಲ್ ಬೋಲ್ ಮಾತ್ರ ಡಾಕ್ಟ್ರೆ ಎನ್ನ ಪುಳ್ಳಿ ಗೊತ್ತುಂಡು ಐ ಟೆಸ್ಟ್ ಮಾಡ್ತೀನಿ ಕಟ್ಲೆಗೆ ಅಲ್ಲ ಅಲ್ಲ ಮಂತ್ಲೆ ಚೂರ್ ಪಟ್ಟು ಮೇಡಮ್ ಬಗ ಪೂರ ಸರಿ ಆಪು ಲಕ್ಲೆ ಇದೆ ದಾದಾಂಡಿ ಲಕ್ಲೆ ಡಾಕ್ಟ್ರೆ ದಾದಿ ಮನೆ ಪೂಜಾರಿ ಮನೆ ಪೂಜಾರ ಅಣ್ಣ ಅಣ್ಣ ನೆಲಕ್ಲೆ ಅಣ್ಣ ಮೇಡಮ್ ಚೂರು ಇಂಚಿ ಬರ್ತಾರೆ ಒಂದು ಯಾಂಚ ಕೇಂಡೆ ಬಂದು ಬೇಜಾರು ಅನ್ಪಡ್ಸಿ ಇರ್ನೆಲ್ಲ ಡೇರಂಡಲ್ಲ ಮಲ್ಲ ಗಟ್ಟಿ ಜೀವದಕ್ಕೆ ಜಿಮ್ಮು ಪಾಪುನಕ್ಲಿ ಎರಡು ಇಲ್ಲೇರೆ ಇಕ್ಕೆ ಹಬ್ಬ ಪೆಟ್ಟು ಬೂರ್ನ ಚೂರು ಕಮ್ಮಿ ಅಂಡು ಇದು ಈ ಜನ ನನಗೆ ಬೋಡಾಪಿನ ಜನ ಆಗ್ತದೆ ಕಂಡ ಇಲ್ಲ ಪೂರ ಲೇಟ್ ಬರ್ಪಿನಿ ಇರಾಗ ಕೆಲವರ ಕಣ್ಣನಿ ಬೊಚ್ಚಿ ಬೊಚ್ಚಿ ನಾಪಜೆ ಡಾಕ್ಟ್ರೆ ದಾದ ಬನಂದುಲ್ಲ ಈ ಸಾಯ್ಬುಲ್ ತಂದುಲ್ಲ ಯಾನ್ ಡಾಕ್ಟರ್ ಅತ್ತಿಯೇ ಡಾಕ್ಟ್ರ್ ಅತ್ತ ನನ್ನ ಕಣ್ಣನಿ ಯಾನ್ ಟಯರ್ಗೆ ಪ್ಯಾಚ್ ಮಾಡ್ನಾಯೆ ಎನ್ನ ಅಜ್ಜರಿಗೆ ಆಸೆ ಯಾನ್ ಡಾಕ್ಟರ್ ಆವಡುಂದು ಐಕಾರಿನಿ ಬರ್ಪೇರ್ ಬಂದು ಯಾನ್ ಈ ವೇಷ ಪಾಡ್ಡಿ ಎಂಕ ದಾಲ ಗೊತ್ತಿಜ್ಜಿ ಅಜ್ಜರೆ ದಾದಮ್ಮ ದಾದ ಬಾದರೊಂದುಲ್ಲ ಈ ಡಾಕ್ಟರ್ ಅತ್ತ ಏತೊಂಜಿ ಆಸೆ ದಿಯ ಈ ಎಡ್ಡೆ ಕಲ್ತಿದ್ದು ಡಾಕ್ಟರ್ ಆವಡಂದು ಅಲ್ಲಿಡೊಂಜಿ ಆಸ್ಪತ್ರೆ ಕಟ್ಟದು ಪಾಪ ತಕ್ಲಿಕ್ಕೆ ಉಪಕಾರ ಆವಡು ಅಂಡಿ ಡಾಕ್ಟರ್ನ ವೇಷ ಪಾಡ್ದು ಮಂಗೆ ಮಂತೊಂದುಲ್ಲ ಇಂಚನೆ ದಾಲ ಕಲ್ಪಂದೆ ಅಟ್ಟೆಟ್ಟಿ ಕಾಸು ಕೊಡ್ತು ಡಾಕ್ಟರ್ ಅದು ಪಾಪ ತಕ್ನ ಜೀವನಡು ಅವೇತೋ ನಿನ್ನಂಚಿನ ಜನಕುಲು ಗೊಬ್ಬರು ಜೀವకు ದಾನಂಡ ಆ ವಕ್ಲ ಇಲ್ಲ ತಕ್ಲಿಕ್ ಮಾತೇರ್ಲ ಡಾಕ್ಟರ್ ಪಂಡ ಜೀವೂರಿ ಪುನಃ ದೇವರಂದೆಂದುಪ್ಪರು ಅಂಡ ನಿಕ್ಲೆಗು ಜೀವರ್ದು ಜಾಸ್ತಿ ಕಾಸು ಮುಖ್ಯ ದುಪ್ಪುಂಡು ದಯಮಂತದು ಇಂಚಿನ ತಪ್ಪು ಏರ್ಲ ಮನ್ಬರ ಬಲ್ಲಿ ಒಂಜು ವೇಳೆ ಅವೇ ಪರಿಸ್ಥಿತಿ ನಮ್ಮ ಇಲ್ಲದಕ್ಲಿಗೆ ಬಂತಂದ ಉಂಟಲ್ಲ ನಿನ್ನ ಡಾಕ್ಟರ್ ನಾಟಕ ಇದೇ ಉಂಟೋಡು ಅಂಡ ನಿನ್ನೊಂಜಿ ಖುಷಿ ಮೇ ಈ ದಾಲ ಬೇಲೆ ಮನ್ ಬಂದೆ ಮನಿ ಬಂದೆ ಕುಂದಿ ಜತ ನೀಕು ಒಯ್ಟ್ ಆಸಕ್ತಿ ಉಂಡು ಅವನಿ ಮಂತೊಂದುಲ್ಲ ಎನ್ನ ತಪ್ಪು ನಿನ್ನ ಆಸಕ್ತಿಂತು ಅಂದೆ ಯಾನ್ ಎನ್ನಿಲ್ಲಕ್ಕೆ ಈ ಡಾಕ್ಟ್ರೇ ಅವಡು ಬಂದು ಎಂದಿನ ಎನ್ನ ಮಲ್ಲ ತಪ್ಪು ಐಕೆ ಪನ್ಪುನು ಯಾಪಲ ಜೋಗಲ್ನ ಆಸಕ್ತಿಯನ್ನು ತೂದು ಅಕ್ಲೆಗ ಐಕು ಪ್ರೋತ್ಸಾಹ ಕೊರಡು ನಮ್ಮ ಎನ್ನಿಲ್ಲಕನೆ ಜೋಕುಲ ಆಡು ಬಂದು ಒತ್ತಾಯ ಮನ್ಪುನ ತಪ್ಪು ಪುಳ್ಳಿನ ತೂಯನ ಬತ್ತೆ ಡಾಕ್ಟ್ರು ಪುಳ್ಳಿನ ತೂಯ ಖುಷಿ ಅಣ್ಣ ಬರ್ಪೆ ಅಜ್ಜರ ಎನ್ನ ತಪ್ಪಂಡ ಅಜ್ಜ ನನ್ನ ಮಾಪ್ ಮನ್ಪ್ಲೆ ನನ್ನ ಇಂಚಿನ ತಪ್ಪು ಹೇಪಲ ಮನ್ಪುಜಿ ನನ್ನ ಮಾಪ್ ಮನ್ಪ್ಲೆ ಅಜ್ಜ ನಿಕ್ಕಲ್ಲ ಈ ನಾಟಕ ನನ್ನ ಕಣ್ಣನಿದ್ದಾದೆ ಮಂತೇರಿ ಅಯ್ಯೋ ದೇವರೇ ಡಾಕ್ಟ್ರೇ ಟ್ರೀಟ್ಮೆಂಟ್ ಸಕ್ಸಸ್ ಡಾಕ್ಟ್ರೇ ಗೊತ್ತುಂಡು ಇರು ಟೆಸ್ಟ್ ಮಾಡ್ತೀನಿ ಬೆತ್ತಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಕುನ ಪುರ್ಲು ಅಜಯ್ ನಮಸ್ಕಾರ ನಮಸ್ಕಾರ ಇರ್ನ ಪುಲ್ಲಿಗೆ ಒಂಜಿ ಆಶೀರ್ವಾದ ಮಲ್ಪಲೆ ಹಬ್ಬ ದೇವರ ಕಟೀಲ್ದ ಆನೆ ಸೊಂಡಿಲ್ಡು ನಮಸ್ಕಾರ ಮಲ್ತಿಲ್ಲ ಗಾಣ್ ಭಾರಿ ಸ್ಟ್ರೆಂತ್ ಉಂಡು ಇರ್ನ ಕೈಟ್
ಅಜ್ಜರ್ ಮಸೆ ಪಿನಿ ಓಕೆ ಮಲ್ಲೆ ಅಜ್ಜರ್ ಮಸೆ ಇಂಗ್ಲಿಗೆ ಆಶೀರ್ವಾದ ಎತ್ತಿಲಕ ಸೊ ಎನಿವೇಸ್ ಬಾರಿ ಶೋಕದೊಂಜಿ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಮ್ಮ ಶಾರದಾ ವಿದ್ಯಾಲಯ ಟೀಮ್ ದಕ್ಕಲೊಂಜಿ ಜೋರಾಯಿನ ಚಪಾಳೆ ಒನ್ಸ್ ಅಗೇನ್ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್. ಓಕೆ ವಂಡರ್ಫುಲ್. ಸೊ ನಮ್ಮ ಇಡೀ ಟೀಮ್ ಪ್ರೆಸೆಂಟ್ ಆದ ಶಾರದಾ ವಿದ್ಯಾಲಯ ಲಾಸ್ಟ್ ಟೈಮ್ಲ ತುಳು ಸಾಹಿತ್ಯ ಅಕಾಡೆಮಿ ನಮ್ಮ ದುಮ್ಮುದ ಎಪಿಸೋಡ್ ಮಕ್ಕಳು ಪ್ರೆಸೆಂಟ್ ಮಲ್ದೇರು ಒಂಜಿ ಸ್ಕಿಟ್ಟನು. ಸೊ ನೆತ್ತ ಡಿರೆಕ್ಟರ್ಲ ಬರೋಡು ಪ್ರಶಾಂತ್ ಅಂಚನ್ ದಯಮಲ್ತು ವೇದಿಕೆ ಮಿತ್ತು ಬರೋಡು ಈ ಜೋಕ್ಲೆ ಮದ ಬಂಗಬುಡ್ದು ನಾಟಕ ಕಲ್ಪಾಯನಾರ್ ಜೋರಾಯಿನ ಚಪ್ಪಾಳೆ. ಸೊ ವೆಲ್ ನಮ್ಮ ಜಡ್ಜಸ್ ನಕಲ್ದ ಕೇನ್ಗ ನಿಕ್ಲೆ ನಮ್ನದ ಕಾಂಪ್ಲಿಮೆಂಟ್ಸ್ ಕೊರ್ಪೇರು ಬಂದು ಸುರುಕ್ ದ ಟಾಲ್ ಮ್ಯಾನ್ ಶಶಿರಾಜ್ ರಾವ್ ಕಾವೂರ್. ಎಷ್ಟು ಸಮಯ ಕೊಡ್ತಾರೆ ಟ್ರೈನಿಂಗ್? ಒಂಜಿ ಮೂಜಿ ದಿನ ಸರ್. ಮೂಜಿ ದಿನ ಬಂಡ ಫುಲ್ ಡೇ ಆಯ್ತು ಒಂಜಿ 1 hour ಲಕ. ಮೈ ಗಾಡ್, 3 ಗಂಟೆ ಖಾಲಿ 3 ಗಂಟೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್. ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ಒಂಜಿ ಸಂದೇಶ ಎಲ್ಲ ಕೊಡ್ತಾರೆ ಐತೊಟ್ಟಿಗೆ. ఒక జోకులు మాత్రం మస్తు టాలెంటెడ్ ఉల్లది. సార్ అంచొంచూరు ఇంక ఈజీ అండ్ అట్లా టాలెంట్ ఇತ್ತಿనది అది ఈజీ ಅಂತ ಆಂಡಲ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್. ನನ್ನ ಈ ಜೋಕ್ಲಿಗೆ ಎಡ್ಡೆ ಭವಿಷ್ಯ ಉಂಡು. ಐ ವಿಶ್ ದೆಮ್ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೊ ಮಚ್. ಬೊಕೊಂಜಿ ವಿಷಯ ವಿನೀತ್. ಹಾ ಪಲ್ಲೆ ಸರ್. ನೆಕ್ಸ್ಟ್ ಇಯರ್ ಕಮೆಂಟ್ ಕೇನಾಗ ರೋಹಿಣಿ ಅಕ್ಕಡ ಕೇನ್ವಾರು. ಹಾ ರೋಹಿಣಿ ಅಕ್ಕಲ ಸ್ಟೇಜಿಗೆ ಬಂದಾಗ ಫಸ್ಟ್ಗೆ 10 ವರ್ಷ. ಓ 10 ವರ್ಷದ ಬಾಲಪ್ಪನಾಗ ರೋಹಿಣಿ ಅಕ್ಕ ಸ್ಟೇಜಿಗೆ ಬೈದಾರು. ಇನ್ನಿಕ್ಕೆ 24 ವರ್ಷದ ರಂಗದ ಅನುಭವ ಉಂಡರಿಗೆ. ಓ ಸೂಪರ್. ಸೊ ಅಂಚಿನನೆ ನಿಕ್ಲೆ ಒಂಜಿ ಸೌಭಾಗ್ಯ ಬರ್ಡೆ ಜೋಕ್ಲೆ ಬಂದೇನು ಹಾರೈಕೆ ಮಾಡ್ತಾರೆ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಸರ್. ನಾವು ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್. ಕಾಮಿಡಿ ಪ್ರೀಮಿಯರ್ ಲೀಗಿದ ಸುರೂತ ಪ್ರೀಮಿಯರ್ ಪ್ರದರ್ಶನಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದಕ್ಕನ ಲೆಪ್ಪೊಲಿಡು ಸುರೂತ ಪ್ರದರ್ಶನ ಕೊರ್ನಚ್ಚಿನ ತಂಡ ಶಾರದಾ ವಿದ್ಯಾಲಯ ಅದೇ ಮುರಡೆ ಒಂಜಿ ಬೇತೆನೆ ಸಬ್ಜೆಕ್ಟ್ ಮತ್ತೊಂದು ಎಟ್ಟೆ ಒಂಜಿ ಶೋ ಕೊರಿಯರ್ ಆ ಲೆಪ್ಪೋಲದ ಪ್ರಕಾರ ಇನ್ನು ಒಂಜಿ ಸ್ಪೆಷಲ್ ಒಂಜಿ ಅವಕಾಶ ನಿಕ್ಕಲು ಈ ವೇದಿಕೆಲ್ಲ ಜೊತೊಂಡರು ಸುರುಕಾದ ನಿಕ್ಲಿಗೆ ಈ ಅವಕಾಶ ಇಂಕಲು ಕೊರದು ನಿಕ್ಕಲು ಒಂಜಿ ಎಟ್ಟೆ ಪ್ರದರ್ಶನ ಕೊರಿಯರ್ ಕಾಮಿಡಿ ಮಿಕ್ಸ್ ಮತ್ತು ಎಟ್ಟೆ ಮೆಸೇಜ್ ಕೊರಿಯರ್. ಪ್ರಶಾಂತ್ ಈ ಬಾರಿ ನಿಕ್ಲೆಗ್ ಒಂಜಿ ಎಡ್ಡೆ ಡೈರೆಕ್ಟರ್ ತಿಕ್ಕಿದೇರು ಆರ್ಲ ಎಡ್ಡೆ ಕಲಾವಿದ ಎಡ್ಡೆ ಆಕ್ಟರ್ ಕೂಡ. ಮ್ಯೂಸಿಕ್ ಒಂತೈಕ್ ಸರಿ ಸೂಟ್ ಆವಡಿತ್ತು ಅವು ಬುಡ್ಡೊಂದಾಂಡ ಟೋಟಲ್ ಪರ್ಫಾರ್ಮೆನ್ಸ್ ಸೂಪರ್ ಜೋಕುಲು ಎಡ್ಡೆ ಫ್ಯೂಚರ್ ಉಂಟು. ಥ್ಯಾಂಕ್ ಯು ಸರ್. ವಾವ್. ಸೊ ರಾಮಣ್ಣಗಲ ಭಾರಿ ಖುಷಿ ಆಂಡ್ ಪ್ರಶಾಂತ್ ಬೇರೆ ಆ್ಯಂಡ್ ಅಂಚೆ ಶಶಿ ಅಣ್ಣಗಲ ಭಾರಿ ಖುಷಿ ಆಂಡ್ ಸೊ ಅಂಚೆನೈತೆ ನಮ್ಮ ವೆರಿ ಸೀನಿಯರ್ ಆಕ್ಟ್ರೆಸ್ ಉಳ್ಳೇರು ನಮ್ಮೊಟ್ಟಿಗೆ. ಸೊ ರೋಹಿಣಿ ಅಮ್ಮ ಭಾರಿ ಖುಷಿ ಆಂಡ್ ಜೋಕ್ಲೆ ನಿಕ್ಲೆಗ್ ಈ ಅಜ್ಜಮ್ಮನ ಜಿಂಜಿದಿನ ನಮಸ್ಕಾರ ಗೊತ್ತಾಡ ನಿಕ್ಲೆ ಮಾತ್ರ ನಿಕ್ಲೇನು ಆಶೀರ್ವಾದ ಉಂಡು ಮಗ. ನಿಕ್ಲು ಭಾರಿ ಶೋಕ್ ಮಲ್ದಾರು. ಭಾರಿ ಖುಷಿ ಆಂಡ್ ನಿಕ್ಲೆ ಇತ್ತದ ಜೋಕ್ಲೆ ಕಲ್ಪೋಡು ನಿಜ ಮನ್ಕ ನಿಕ್ಲೆ ಹೊರ ಪಂಡ್ಯಾವು ಬೇಗ ಕ್ಯಾಚ್ ಮಲ್ಪೇರಿ ಎಂಕ್ಲೆ ಕಲ್ಪವ್ರು ನಿಕ್ಲು ನೀವು ನೆರ್ನ ಪುಗಾರ್ನ ಪುಗಾರ್ನಿ ನೆರ್ನೆತ್ತು ಡೈರೆಕ್ಷನ್ ಎಡ್ಡೆ ಆತನು ಅಂಚ ಭಾರಿ ಖುಷಿ ಆಣ್ ಹೆಂಗೆ ಭಾರಿ ಖುಷಿ ನನ್ನ ಎಡ್ಡೆ ಮಲ್ಪಲೆ ಜೋಕ್ಲೆ ಅವ. ಥ್ಯಾಂಕ್ ಯು. ರೋಹಿಣಿ ಅಮ್ಮ ದಾಲ ಟೆನ್ಷನ್ ಇಜ್ಜಿ ಸ್ಟಾಕ್ ಮಸ್ತ್ ಉಂಡು ಮೆರಡ ಮೈಪಾಯರೆ ಈ ಜನ್ಸದಲ್ಲಿ ಅಂಚೆ ಅಜ್ಜರ್ ನೆಂಚಾಂಡು ಭಾರಿ ಖುಷಿ ಎಡ್ಡೆ ಆತನು ಎಡ್ಡೆ ಮಾತ ಜೋಕ್ಲೆ ಎಡ್ಡೆ ಮಲ್ದೇರು. ವಂಡರ್ಫುಲ್. ಸೊ ಇರೆಗ್ಯುಲರ್ ಖುಷಿ ಆಂಡ್ ಸೊ ಥ್ಯಾಂಕ್ ಯು ಸೋ ಮಚ್. ಭಾರಿ ಶೋಕದೊಂಜಿ ಪರ್ಫಾರ್ಮೆನ್ಸ್ ನಿಕ್ಲು ಕೊರಿಯರ್. ಓಕೆ ಸೊ ನಮ್ಮ ಕಾರ್ಯಕ್ರಮ ದುಮ್ಮುಕೊನೊಂದಿಲ್ಲ. ಸೊ ಇತ್ತ ಜೋಕ್ಲೆ ಮತ್ತು ಒಂಜಿ ಖುಷಿ ಆಪಿನ ಟೈಮ್. ಸೊ ಈ ಒಂಜಿ ಸೀಸನ್ ಅವಾರ್ಡ್ ಕೊರ್ರೆ. ಸೊ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ಮಿಸ್ಟರ್ ಹರೀಶ್ ನಮ್ಮ ಚಾಕ್ಲೇಟಿ ವಿಶ್ ದ ಡೈರೆಕ್ಟರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರೋಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಐತ ಒಟ್ಟುಗು ಕರುಣಾಕರ್ ಶೆಟ್ಟಿ ಇಂಡಸ್ಟ್ರಿಯಲಿಸ್ಟ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ವಿನಂತಿ ಮಲ್ತೊಂದಲ್ಲ. ಕರುಣಾಕರ್ ಶೆಟ್ಟಿ ಅಂಚನೆ ಸುರೇಶ್ ಕುಮಾರ್ ಎಕ್ಸ್ ಫಿಶರೀಸ್ ಡೈರೆಕ್ಟರ್ ದಯಮಲ್ತು ವೇದಿಕೆದ ಮಿತ್ತು ಬರೋಡು. ಸೊ ಇತ್ತೆ ಜೋಕ್ಲೆಗೆ ಒಂಜಿ ಖುಷಿ ಆಪಿನಂಚಿನ ಒಂಜಿ ಮೂಮೆಂಟ್ ದಾದಾನ್ ಪನ್ನಗ ವಿ ಹ್ಯಾವ್ ದ ಚಾಕ್ಲೇಟಿ ವಿಶ್ ಅವಾರ್ಡ್. ಸೊ ಒಂಜಿ ಬ್ರ್ಯಾಂಡ್ ಚಾಕ್ಲೇಟ್ ಉಂಡು ಚಾಕ್ಲೇಟಿ ವಿಶ್ ಅಂತ ಬಂದು. ಸೊ ಅವು ಕಸ್ಟಮೈಸ್ಡ್ ಚಾಕ್ಲೇಟ್. ಸೊ ನಿಖಿಲ ದಾದಾನ್ಲ ಸೆಲೆಬ್ರೇಷನ್ಸ್ ಇತ್ತನಂದಾಂಡ ಆತ ನಿಖಿಲ ಗಿಫ್ಟ್ ಮಾತ ಕೊರೋಡು ಇತ್ತನಂದಾಂಡ ನಿಖಿಲ ಫೋಟೋ ಗಿಡೋ ಮಾತ ಪಾರ್ದು ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಲವ್ ಯು ಮಾತ ಡಿಸೈನ್ ಮಲ್ತದ್ದು ಚಾಕ್ಲೇಟ್ ರೆಡಿ ಮಲ್ತು ಕೊಡ್ತೇವೆ. ಸೊ ಹೊಸಾತ್ ನಮ್ಮ ಹರೀಶ್ ಇಂಟ್ರೊಡ್ಯೂಸ್ ಮಲ್ದೇರು ನಮ್ಮ ಕುಡ್ಲಾಡ್. ಸೊ ಅಂಚ ಜೋಕ್ಲೆ ಮಾತಾರೆಗ್ಲ ಚಾಕ್ಲೇಟಿ ವಿಶ್ ಇರ್ದು ಚಾಕ್ಲೇಟ್ ತಿಕ್ಕು ಒಂದು ಸೀಸನ್ ಅವಾರ್ಡ್ ಜೋರಾಯಿನ ಚಪ್ಪಾಳೆ. ಎಸ್
ಥ್ಯಾಂಕ್ ಯು ಸೋ ಮಚ್ ಒಂದು ಜೋರಾಯಿನ ಚಪ್ಪಾಳೆ ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ಮಿಸ್ಟರ್ ಹರೀಶ್ ಆ್ಯಂಡ್ ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ಸುರೇಶ್ ಕುಮಾರ್ ಆ್ಯಂಡ್ ಅಂಚನೆ ಕರುಣಾಕರ್ ಶೆಟ್ಟಿ ಥ್ಯಾಂಕ್ ಯು ಸೋ ಮಚ್ ನಲ್ಲ ತೆಲಿಪನ ಮಲಮಲ್ಲ ವೇಷಲು ಪಿಲಿಕುಲು ಮತ ಬರೋದುಂಡು ಸೊ ಕಾರ್ಯಕ್ರಮ ತೂ ಒಂದು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೊ ಜೋರಾಯಿನ ಚಪ್ಪಾಳೆ ಕರುಣಾಕರ್ ಶೆಟ್ಟಿ ಆ್ಯಂಡ್ ಅಂಚನೆ ಸುರೇಶ್ ಕುಮಾರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೊ ವೆಲ್ ಇನ್ನಿತ ಎಪಿಸೋಡ್ ಮುಗಿಪು ನಂಚಿನ ಪೊರ್ತು ನನ್ನಾತ್ ಕಾಮಿಡಿ ನನ್ನಾತ್ ತೆಲಿಕೆ ಬಂಜಿ ನಿಲ್ಕೆ ತೆಲಿಕೆ ನನ್ನ ನೆಕ್ಸ್ಟ್ ಎಪಿಸೋಡ್ ನಮ್ಮ ತೂಕ ಅಂಟಿಲ್ ದೆನ್ ದಿಸ್ ಇಸ್ ವಿಜಯ್ ಬೆನಿತ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್ ದಿಸ್ ಇಸ್ V4 ನ್ಯೂಸ್ ಪ್ರೆಸೆನ್ಸ್ ಇನ್ ಅಸೋಸಿಯೇಷನ್ ವಿತ್ ಕಲ್ಯಾಣ್ ಜ್ಯುವೆಲರ್ಸ್ Comedy Premier League Season 2 powered by Sun Premium Refined Oil and Aruna Masala. Bye bye, good night.